ಸೊ ಇನಿ ಎಂಕಲ್ನ ಆಯತ್ನೆ ಪಾಡ್ಕಾಸ್ಟ್ ಒರ್ಮುಣೆದಾರ ಪಾಡ್ಕಾಸ್ಟ್ ಅದಿಪ್ಪು ಒರ್ಮುಣೆ ಪಾಡ್ಕಾಸ್ಟ್. ಸೊ ರೆಕಾರ್ಡ್ ಮಾಡಿದ ದಾಲ ಎಂಚು ಟಾಪಿಕ್ ಆಯ್ತು ಒಂಜಿ 15 ನಿಮಿಷದ ವೀಡಿಯೋ ಅದಿಪ್ಪು ಮೇ ಬಿ ಅಂಚ ಒಂಚೂರು ಪಾರ್ಟಿದ ಓಟದ ಬಗ್ಗೆ ಟ್ಯಾಕ್ಸ್ ಪಂಡ ಅಕೌಂಟ್ ಬಲ್ಲ ರಾತ ಡಿ ಪಿ ಜಿ ಸೈನ್ಸ್ ಸ್ಟೂಡೆಂಟ್ ಒಂಜಿ ಎಕ್ಸ್ಪೆರಿಮೆಂಟ್ ಗೊತ್ತಿಪ್ಪು ನನಗೆ ಆತೆ ಬೊಕ್ಕ ತೂಲೆ ಫುಲ್ ಎಂಜಾಯ್ ಮಪ್ಪಳ ಎಂಜಾಯ್ ಮಾಡ್ತೀನಿ. ನೆಕ್ಸ್ಟ್ ವೀಕ್ ಕಂಚು ಮನ್ಪು ಬೇಜಾರಪ್ಪಚ್ಚಿ ಬೇಜಾರ ಕಂಡ ಎರಡು ಮಿನಿ ಸೈಡ್ ಮಿನಿ 10 ಸಬ್ಸ್ಕ್ರೈಬ್ ಮಪ್ಪಳಿ ಇಂಚಿ ಗೊತ್ತಾಂಡ ಪ್ಲೀಸ್ 27 ಸಬ್ಸ್ಕ್ರೈಬರ್ಸ್ ಸಬ್ಸ್ಕ್ರೈಬ್ ಮಪ್ಪಳಿ ಒಂಚೂರು 30 ಮಿನಿ ಆರ್ಡ್ ಟಾರ್ಗೆಟ್ ದಾಲ ಬೆಲ್ಲ ಕೊಂದಾಲ ಒತ್ತೊಚ್ಚಿ ಸಬ್ಸ್ಕ್ರೈಬ್ ಆಗ್ತಾನೆ ನಿಜ ದಾಲ ದಾಸ್ ಇಜ್ಜಿ ಸೈಡ್ ನಿಂಚ ಫ್ರೀ ಇಂಕ ದಾಲ ಜಾಸ್ತಿ ವೀಡಿಯೋ ಪಾಡ್ಜ ಒಂದು ಸೈಡ್ ಡಿಪ್ ಪಾಡ್ದು ಕೊರ್ಲಿ ಫುಲ್ ತೊಲೆ ವೀಡಿಯೋ. ಥ್ಯಾಂಕ್ ಯು ಗೈಸ್. ಒಳ್ಳೆ ತೊಲೆರಿ Welcome to our new podcast. In Dalaji podcast. Jana take kali full. Last week lanchara. Niklas bayar ane guest ni year and I did the very problem. Dadana. Karaku sala mastu problem terna. Contact us. So last week dala video batti ji. Anda. Kelavu ide poyirutte. Konja time sorry for the strike breaking or streak. So ini ಮಾತಾ ಜೈದ ಇನಿ ಆ್ಯಕ್ಚುಲಿ ಅದ ಇನಿ ಓಟು ದ ಫ್ರೈಡೆ ಓಟು ಓಟದ ಗಮ್ಮತ್ತು ಅವನೊಂದು voting British Chowta and Padmaraj ಅದ್ರ ಮೇನ್ ಕ್ಯಾಂಡಿಡೇಟ್ ಬಾಕಿ ಕೆಲವು ಇಲ್ಲ ಅಂಚ ಮತ್ತೆ ಏರಿಗೆ ಓಟ್ ಪಾಡ್ನೆ ಬಂದರೆ ಐದು ಬೇಲಮ್ಮನಾಗಲಿ ಎಲ್ಲ ಇಜ್ಜೆ ಪಂಡ ಮಾತಾಡ ಹೊಸ ಮನೆ ಎಲ್ಲ ಬೇಲಮ್ಮ ಪೂಜೆ ಒಂದು ಆಕಲ ಲೈಫ್ನೇ ಗೊತ್ತೀರಿ ಆಕಲ್ ಬರ್ತೀರಿ ಆಕಲ್ ದೊಡ್ಡ ಅಂತೀರಿ ಆಕಲ್ ಗೊತ್ತೀರಿ ಅದನ್ನ ಯಾವಾಗ ಮಕ್ಕಳ ಬಂಜೆ ಆಗ್ಬಿಡಿ ಮನಸ್ಸು ಬೇಜಾರ ಪನ್ಪುಣಿಟ್ಟು ಅದಾಲ ಬೇಜಾರು ಆಡಿಯನ್ಸ್ ಬೇಜಾರ ಎಂಕಲ್ಲ ಒಪಿನಿಯನ್ ಪ್ಯೂರ್ಲಿ ಅಂತ ನೀನು ಮೈಕ್ದಾಲ ಇದ್ದಿ ನೀನು ಪಣ ಫೋನ್ದ ಮೈಕ್ ರೆಕಾರ್ಡ್ ಒಂದು ಸೊ ಅಂತ ಅವೇ ಎಂದ್ರೆ ಇದೆಲ್ಲ ಇಟ್ಟು ಎಂತ ಇತ್ತೆ ನಿಜ ತೂಲ ಬಿಡ್ತೀರ ನಿಮ್ಗೆ ತೊಂದರೆ ಬಂದಿತ್ತು ನಿಜ ಆ್ಯಕ್ಚುಲ್ ಅದಾಗಲಿ ಸ್ಯಾಲ್ರಿ 1 ಲಕ್ಷ 1 ಕೋಟಿ ಅಕ್ಲು 1 ಕೋಟಿ 20 ಕೋಟಿ ಮುಟ್ಟ ಕಟ್ಟ ಮಾರ್ಕೆಟಿಂಗ್ ಅಕ್ಲ 5 ವರ್ಷ ಅಧಿಕಾರ ಪ್ಯೂ ಅಕ್ಲ ಫೋನ್ ಸ್ಯಾಲರಿ ಕ್ಲಾಸ್ ಮಂತೆಲ್ಲ ಆಪುಜ ಕವರ್ ಆಪುಜ ಅಕ್ಲು ಪಂಡ ಅಕ್ಲೆ ಗೊತ್ತಿಪ್ಪುಣು ಅಕ್ಲಿ ಪಂಡ ಏರೆಗ್ಲ ಗೊತ್ತಿಪ್ಪು ಅಕ್ಲ ಆ್ಯಕ್ಚುಲ್ ಅದು ಇತ್ತ ಕಾಂಗ್ರೆಸ್ ಲಾವಡ್ BJP ಲಾವಡ್ ಅಕ್ಲು ಒಟ್ಟಿಗೆ ಇರ್ತೀರಿ ಪಂಡ ಸಂಬೈನಾದಿ ಬರ್ಕಮ್ ಗೌರ್ಮೆಂಟ್ ಅಕ್ಲಿಗೆ ಇದನ್ನೆಲ್ಲ ಇತ್ತೆ ಅಪೋಸಿಟ್ ಪಾರ್ಟಿ ಇತ್ತೆ ಫುಲ್ಲು ಅಪೋಸಿಟ್ ಅದು ಇತ್ತಿಂದ ಏತ ದುಡ್ಡು ತಿಂಬಳು ವೇಪನ ಇದ್ದೇವೆ ಬಟ್ ಅಪೋಸಿಷನ್ ಪಾರ್ಟಿ ನಿಪ್ಪೆ ಆಗಲಿ ಅಕ್ಲಿಗೆ ಮಾತಾಡ ಗೊತ್ತಿಪ್ಪುಂಡು ವ್ಯಾಲ್ಯೂ ಅಕ್ಲಿಗೆ ಏತ ಡೀಲಿಂಗ್ ಆತಂದು ಅವು ಮಾತು ಗೊತ್ತಿಪ್ಪು ಗೊತ್ತಾನ ಈತ ಅಕ್ಲೆಗೆ ದುಡ್ಡು ಕೊರಂದೆ ಮುಕ್ಲಿನ ಬೇಲೆ ಆಪುಜ್ ಅಂಡ ರಜ್ಜನ ಒಟ್ಟಿಗೆ ಬೇಲೆ ಹಂಪುಡು ಬಟ್ ಅಕ್ಲಿ ನೆಕ್ಕದ ಹಂಪುಂಡ ಆಡಳಿತ ಹಂಪುಣಕ್ಕೆ ಚೂರು ಜಾಸ್ತಿ ದುಡ್ಡು ಅಪೋಸಿಷನ್ ಪಾರ್ಟಿ ಚೂರು ಕಮ್ಮಿ ಐಕ್ ಓಡೋದು ಅಕ್ಲಿ ಪೆಟ್ಟಾವಣೆ ಎಂಕ್ಲು ವಿನ್ ಆವಡು ಆ್ಯಕ್ಚುಲಿ ಅದು ಐಟು ಇವೇರು ವಿನ್ ಅಲ್ಲ ಅಕ್ಲೆ ವಿನ್ ಗೊತ್ತಾನ ಅಕ್ಲೆಲ್ಲ ಐಟು ದುಡ್ಡು ಮನ್ಪೆ ಅಂಚ ನಿಜ ಏತ ಭ್ರಷ್ಟಾಚಾರ ಆತನು ಪಂಡ ಮೂಲ ಆಪಣದು ಮಂಡತ್ತು ಬಟ್ ಓಲ್ಲ ನ್ಯಾಷನಲ್ ಲೆವೆಲ್ ಓಲ್ಲ ಆಪಣು ಬಟ್ ಇದೇ ಪಂಡ ಅಕ್ಲ ಜನ ಪಕ್ಷದಾಗ ಒಟ್ಟಿಗೆ ಸೇರಿದು అయిన అక్కడికి చూడు తిని పోయి ముక్కలు బాగా ఉంచాడు పని అంచ ఇదే వరకు అది నిజ యాక్చువల్ అవుతుండ నిజ అవుతుండ కొంచెం లక్ష పాడదు మార్కెటింగ్లో ఉంటుంది ಅದ ಯೂಸ್ ಅಂಚ ಗೌರ್ಮೆಂಟ್ ಒಂಜಿ ಬೇಲಾಂಪುಲಿ ಆತಿ ಪಂಡ ಒಂಜಿ ದೇಶದ ಲೆವೆಲ್ ನಿತ್ತು ಹೋಗ್ತವು ಅಂಚ ಸಸ್ಟೈನೇಬಲ್ ಪಂಡ ಬಿಸ್ನೆಸ್ ಮಾತ ಒಂಜಿ
ಎಡ್ಡೆ ಮಿಂಚ ಮಂಪೆ ಸಪೋರ್ಟಿವ್ ಆಗಿತ್ತಂದ ಓಕೆ ಆ ಗೌರ್ಮೆಂಟ್ ಬಿಸ್ನೆಸ್ ಅಂದತ್ತು ಏರಗ್ಲ ಎಫೆಕ್ಟ್ ಆಕಲು ಕೊಡ್ತಾನೆ ದುಡ್ಡು ಅಂಪಾಡು ನಮ್ಮಲ್ಲಿ ಊಟ వచ్చింది అది ಅದು ಊಟನೇ ಟ್ಯಾಕ್ಸ್ ಪೇಯರ್ ಕೊಟ್ಟು ಅಂಚ ನಿಜದ ಎಂಕಿಲ್ಲ ಟ್ಯಾಕ್ಸ್ ಕಟ್ಟೊಂದಿಪ್ಪ ಟ್ಯಾಕ್ಸ್ ಪೇಯರ್ ಪಂಪಣ ಮಾತ್ರ ಆ್ಯಕ್ಚುಲಿ ನಮ್ಮ ದೆತ್ತೊಂದು ದಿನಲ್ಲ ವಸ್ತುಡ್ಲ ಟ್ಯಾಕ್ಸ್ ಕಟ್ಟೊಂದು ಇತ್ತೆ ಒಂಜಿ ಬಾಟಲ್ ದೆತ್ತೊಂದು ಐಕೊಂಡು 9% ಡಿಸ್ಕೌಂಟ್ GST ಉಂಡು ಪಂಡ ಒಂಜಿ 10 ರೂಪಾಯಿ ಬಾಟಲ್ 50 ಪೈಸೆ ಗೌರ್ಮೆಂಟ್ ಪೋಂಡು ಅಂಚ ಎವ್ರಿ ಪಂಡ ಮಾತ್ರ ಲೆಕ್ಕ ಟ್ಯಾಕ್ಸ್ ಪಂಡ ಗೌರ್ಮೆಂಟ್ ಪೋಪುಣ ಐಟಿ ಎಂಕಿಲ್ ಟ್ಯಾಕ್ಸ್ ಕಟ್ಟುಜ ಎಂಕಿ ದಾಲ್ ಯೂಸ್ ಇಜ್ಜಿ ಅಂಚೆ ಪಂಡ ಪಂಡ ಮಲ್ಲ ತುಬಿಟ್ಟು ಆ್ಯಕ್ಚುಲಿ ಅದುಂಡ ಇತ್ತೆ ಈಚನು ಬಿಸ್ನೆಸ್ ಮೇಲೆ ಟ್ಯಾಕ್ಸ್ ಕಟ್ಟಿವಿ ನಿಜವಾಗ್ತದೆ ಆಕೆ 0 ಟ್ಯಾಕ್ಸ್ ಆಕಡೆ ಮತ್ತೆ ಈ ಆಕಲ ಕಂಪನಿ ಮತ್ತೆ ಕೊಡೋದ GST ನಂಬರ್ ಆಕಲ ಕಂಪನಿ ಕೊಡೋದ ಇತ್ತೆ ತುಲ ಕೊಡ್ತುಂಡ ಅಂಬಾನಿ ಉಲೆ ಆ ಟ್ಯಾಕ್ಸ್ ಕಟ್ಟುದು ಚಾರಿಟಿ ಆಕಲ ಒಂಜಿ ಬೇತು ಒಂಜಿ ವಿಧಾನ ಗೊತ್ತಾನ ಟ್ಯಾಕ್ಸ್ ತಪ್ಪೋನ ಇರೊಂಜಿ ಇಪ್ಪುಂಡು ಆಕಲ್ನ ಸ್ಟಾಕ್ ಒಂದು ಕಂಪನಿ ಮಾತ್ರ ಆಕಲ ಪುದಾಡ ಬರಿಪೋನು ಗೊತ್ತಾನ ಆಕಲ್ನ ಪುದಾಡ ಸ್ಟಾಕ್ ಡಿಪ್ಪುಂಡು ಅಣ್ಣ ಸ್ಟೇಕ್ಸ್ ಪಾಡಿಪ್ಪೇರು ಆ ಸ್ಯಾಲ್ರಿಯಿಂದ ತೊಂದಿಪ್ಪುಜಿ ಗೊತ್ತಾಂಡ ಸ್ಯಾಲ್ರಿಯಿಂದ ಭಯ ಅಂಪುಜಿ ಸ್ಯಾಲ್ರಿ ಪಂಪುಣ ಅಂಚ ರೂಲ್ ಉಂಡು 0 ರೂಪೀಸ್ ಸ್ಯಾಲ್ರಿ ತೊಂದಿದ್ದು ಅಂಚ 1 ರೂಪಾಯಿ ಸ್ಯಾಲ್ರಿ ತೊಂದೆ ಗೊತ್ತಾಂಡ ಐತೆ ಕಂಪನಿ ಒಂಜಿ ಇದೊಂದು ದುಡ್ಡು ಪಂಪುಂಡು ಆ ಕಂಪನಿಗೆ ಶೇರ್ ಹೋಲ್ಡರ್ ದಕ್ಲಿಗೆ ಶೇರ್ ಹಾಕೊಂಡು ಗೊತ್ತಾಂಡ ಐಟ್ ನಿಜವಾದ ಬಾಪುಣ ಕ್ಯಾಪಿಟಲ್ ಪಂಡ ಗೇನ್ ಅಮೌಂಟ್ ನಿಪ್ಪುಂಡು ಗೊತ್ತಾಂಡ ಐಟ್ ಮಕ್ಳಿಗೆ ಟ್ಯಾಕ್ಸ್ ಕಟ್ಟೋಡು ಹಾಪುಂಡು ಐನಂಬೆ ಅದಂತೆ ಐನ್ ಟ್ಯಾಕ್ಸ್ ಕಟ್ಟುದು ಇಂಬೆ ಅವೇ ಆ ಶೇರ್ನ ಬ್ಯಾಂಕ್ ಪಡೆದು ಅಂತದ್ದು ಲೋನ್ ಎತ್ತುಂಡು ಆ್ಯಕ್ಚುಲಿ ಅದುಂಡ ಲೋನು ಅಮೌಂಟ್ ಲೋನ್ ಇಂಟ್ರೆಸ್ಟ್ ಕೊಡ್ಬೋದ ಅವು ಟ್ಯಾಕ್ಸ್ ಅಮೌಂಟ್ ಹಿಡಿದು ಕಮ್ಮಿ ಇತ್ತು ಪಂಡ ಲೋನದ ಇಂಟ್ರೆಸ್ಟ್ ಅಮೌಂಟ್ 10% ಇತ್ತು ನಮ್ಮ ನಿಜವಾಗ್ತಿಲ್ಲ 1 crore ಟ್ಯಾಕ್ಸ್ ಪಂಡ 30% ಮುಟ್ಟ ಟ್ಯಾಕ್ಸ್ ಕಟ್ಟೋದು 10% ಇಂಟ್ರೆಸ್ಟ್ ಇತ್ತು ನೋಡಿದ ಇಂಟ್ರೆಸ್ಟ್ ಪುಣ ಆಗಿ 20% ಟ್ಯಾಕ್ಸ್ ವರಿಗೆ ನಾವು ಪಂಡ ಲೋನ್ ಪ್ರೊಡ್ಯೂಸ್ ಮಾಡ್ತಾರೆ ಲೋನ್ಗೆ ಟ್ಯಾಕ್ಸ್ ಕಟ್ಟೋದು ಇಜ್ಜಿ ಏನು ಲೋನ್ ಹಿಡಿದು ಪಂಡ ಟ್ಯಾಕ್ಸ್ ಕಟ್ಟೋದು ಗೊತ್ತಾಂಡ ಅಂಚ ಈ ವಿಜಯ ಮಲ್ಯ ಮತ್ತು ಅಂಚನೆ ಬಂತಾರೆ ಅಕಲ ఆయన ಕಂಪನಿದ ಶೇರ್ನ ಬ್ಯಾಂಕ್ ಪ್ರೊಡ್ಯೂಸ್ ಮಾಡ್ತಾರೆ ಪುನಃ ಬ್ಯಾಂಕ್ ದಕ್ಕಲ್ದಾದ ಬಂತೀವಿ ಮಂಗಲಕ್ಕೆ ಮಾತಾಡ್ಕೊಂಡಿರಿ ಕೊಟ್ಟ ಲೋನ್ ಕೊರಿಯರು ಪುನಃ ಆ ಶೇರ್ ವ್ಯಾಲ್ಯೂಡ್ ಆತು ವ್ಯಾಲ್ಯೂ ಇದ್ದ ಅಂಚ ಲಾಸ್ಟಿಗೆ ರಿಟರ್ನ್ಗೆ ಏನಾಗ ಆಯ್ತು ಬಂದು ನೀವು ಕೊಡ್ತೇವೆ ನಾನು ಇನ್ನು ಟೈಮ್ ಹಿಡಿದು ನಾವು ಕೊಡ್ತೀವಿ ಒಂದು ಅಂಚ ಅಂಚೆ ಬೇಕು ಅಂಚೆ ನಿಜವಾದ ಒಂಜಿ ಗೌರ್ಮೆಂಟ್ ಒಂಜಿ ಅದಂಪೇಕೊಂಡ ಅದು ಬಿಸ್ನೆಸ್ ಅನ್ನೋದು ಮಸ್ತ್ ಜನಕ್ಕೆ ಎಂಪ್ಲಾಯ್ಶಿಪ್ ಕೊಡ್ತಿತ್ತು ಜಾಬ್ ಮತ್ತು ಕ್ರಿಯೇಟ್ ಮಾಡಿ ಕೊಡ್ತಿತ್ತು ಅಂಚ ಆಕಲಿಗೆ ಬಿಸ್ನೆಸ್ ಮ್ಯಾನ್ ಆಗ್ಲಿಕ್ಕೆ ಟ್ಯಾಕ್ಸ್ ಪಣ ಕಟ್ಟಣ ಅಂಜಿ ಅಂತೇಳಿ ಪಣ ಕಟ್ಟೋದು ಪಣ ಎಂಪ್ಲಾಯ್ ಹಾಕ್ಲಿಕ್ಕೆ ಸ್ಯಾಲ್ರಿ ಕಟ್ಟ ಟ್ಯಾಕ್ಸ್ ಅಂಚ ಆ ಟ್ಯಾಕ್ಸ್ ಅಮೌಂಟು ಅಲ್ಪ ಸರಿ ಅಂತೇಳಿ ಅಂಚ ಓಲ ಅಂಚನೆ ನಿಜವಾದ ನಾವು ಬಿಸ್ನೆಸ್ ಮ್ಯಾನ್ ಹಾಕಿ ಫಾರ್ಟಿ ದುಡ್ಡು ಹೋಗಿರುತ್ತಲ್ಲ ಆಯ್ತು ಗೊತ್ತಾಂಡ ಮತ್ತು ಅದಾನಿ ರಿಲಯನ್ಸ್ ಆಗಲಿ ಮತ್ತು ತುಂಬ ಸಹಾರ ಅಂಚ ಪಣ ಪಾರ್ಟಿ ಇಷ್ಟಪಡ್ತು ಬಟ್ ಅದು ಪಂಪುಂಡಲ್ಲ ಆಕಲೆ ಇತ್ತೆ ಆಕಲು ಒಂದು ಗೌರ್ಮೆಂಟ್ಗೆ ಏತು ಕಾಸು ಕೊಡ್ಪೇರು ಪಂಡ ಆಕಲ ಪಾರ್ಟಿಗೆ ಏತು ಕಾಸು ಕೊಂಡು ಉಂಟೇವೆ ಆಕಲಿಗೆ ಆತ ಚಾನ್ಸಸ್ ಇಪ್ಪುಂಡು ಪಂಡ ನೆಕ್ಸ್ಟ್ ದ ಓಂಡ ಮಲ್ಲ ಪ್ರಾಜೆಕ್ಟ್ ಆಕಲೆ ದಿಕ್ಕಲೆ ಒನ್ಪೇರು ಬೆಂಗಳೂರು ಅಂಚನೆ ಮಸ್ತ್ ಆಗುವ ನಾನು ಹಾಕೊಂಡು ಇರ್ತೇವೆ 40% ಇದ್ದಂದು ಆಕಲಿಗೆ ಕೊಪ್ಪಿದೆ ಕಮಿಷನ್ ಒವ್ವೇ ಬಿಸ್ನೆಸ್ ಆವಡು ಐಟ್ ಹಾಕ್ಲಿಕ್ಕೆ 40% ಏರಾಗಿತ್ತು MP ನಾಗ್ಲಿಕ್ಕೆ ML ನಾಗ್ಲಿಕ್ಕೆ ಕೊಡ್ದು ನಿಕ್ 60% ಬೇಲೆ ಮಾಡು ಐಟ್ಲ ಹಾಕ್ಲಿಕ್ಕೆ ಪಂಡ ಇತ್ತು 10,000 crore ಪಾಸ್ ಆಂಡ ಐಟ್ 40% 4,000 crore MP ಕೊರಡು ಹಾಕು ಪಂಡ ಈ MP ನ ಅಂಡರ್ ಏತುಂಡು ಏರೆ ಮತ್ತು ಪೋತುಂಡು ಮಾತೆಲ್ಲ ತಿನ್ಪಾದು ಲಾಸ್ಟ್ 6,000 crores ಬೇರೆ ಮಂತ್ ಐಟ್ಲ ಜಪ್ಪಾದು ಲಾಸ್ಟ್ ಊರಿನ ಇಟ್ಟು ಮಕ್ಳಿಗೆ ಪ್ರಾಫಿಟ್ ಅಂತ ನಿಜವಾದ ಆಯ್ತಾ ಆ ಬೇಲೆದು ಬರ್ತ ಆತಿ ಪೂಜಾದ ಒಕ್ಕಡೆ ಟ್ಯಾಕ್ಸ್ ಪೇ ಅನ್ನೋದು ಲಾಸ್ ದುಡ್ಡು ಅಂತ ಸೊ ಅವೇ ಸಯ್ಯಾರ ಗೌರ್ಮೆಂಟ್ ವಿಷಯ ಸಯ್ಯಾರ ಅಮ್ಮ ಅವೇ ಈ ಸಂಡೇ ಬರ್ಪಣಿ ಪಾಡ್ಕಾಸ್ಟ್ ಲಾಸ್ಟ್ ಸಂಡೇ ತಾಲ ಅಪ್ಲೋಡ್ ಆಗ್ತಿಸಿ ಈ ಸಂಡೇ ರೆಕಾರ್ಡ್ ಒಂದು ಸ್ಪೇರ್ ಪಾಡ್ಕಾಸ್ಟ್ ಮಂಪೇ ಪಂಡ ಎಕ್ಸ್ಟ್ರಾ ಒಂದು ಗ್ಯಾಪ್ ಕಿಲ್ಲ ಪಂಪೇರ ಪಂಡ ಎಂಕ್ಲೆಗೆ ಓಡೋಣ ಅರ್ಜೆಂಟ್ ಇತ್ತು ಅಂಚ ರಪ್ಪಂಜ ಅಂಚಿಂಚು ಮ್ಯಾನೇಜ್ ಅಂಪೇರ ಹಾಕು ಅಮೌಂಟ್ ದಾದ ಕಮ್ಮಿ 64 GB ಆಯ್ತು ಇತ್ತಿನ ಸ್ಟೋರೇಜ್ ಫುಲ್ ಅವನು 30 GB ಉಂಟು 30 GB ಫುಲ್ ಅದು ಮಾಡಿ ರೆಕಾರ್ಡ್ ಡಿಲೀಟ್ ಅಂಪು ಫೋಟೋಸ್ ಮಾಡಿ
ಇದು ನಾ ಫೋನ್ ಮಾಡ್ತೀವಿ ಅಂಚ ಎಂಕಲ್ ಪನ್ಪಣ ಮಾತ್ರ ನೆಕ್ಸ್ಟ್ ವೀಕ್ ಗೆಸ್ಟ್ ದಾಲ ಬತ್ತಿದ್ದೀರಿ ಎಲ್ಲ ಆ್ಯಕ್ಚುಲಿ ಅದೊಂದು ಐಡಿಯಾ ಉಂಡು ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಂಡು ಫಿಫ್ಟ್ ಬಟ್ ಪಾಡ್ಕಾಸ್ಟ್ ಹತ್ರ ರಿಲೇಟೆಡ್ ಬೇರೆ ರಿಲೇಟೆಡ್ ಅವು ತೂಕವು ಏ ಪಣ ಜಡ್ಡನ ಪನ್ಕ ಕುದರುವಾಗ ಸಬ್ಸ್ಕ್ರೈಬರ್ ಆವಾಡಿ ಒಂಚೂರು ಒಂಜಿ ಲೆವೆಲ್ ರೀಚ್ ಆದ ಮುಖ ಪನ್ಕ ಐಟ್ ಒಂಚೂರು ಹೋಪ್ ಉಂಡು ಇಂಕ್ಲೆಗ್ ಇಂದು ಅಣ್ಣ ಒಂಚೂರು ಫನ್ ಟೈಮ್ ಎಂಕಲ್ನ ಪ್ಯಾಷನ್ ಜಸ್ಟ್ ಎಂಚ ನಮ್ಮ ನಾರ್ಮಲ್ ಡೇ ನಾರ್ಮಲ್ ಲೈಫ್ ಇಂಚ ಇಕ್ಲೆ ಒಂಜಿ ಚಾನಲ್ ಮಂತನ ಒಂಜಿ ಇಂದು ಪಂಡ ಉದ್ದೇಶ ಪಂಡಂದಿ ಒಂಜಿ ಇನ್ಫಾರ್ಮೇಶನ್ ಮೆಟೀರಿಯಲ್ ಮತ್ತೆ ಮನ್ಪ ಇತ್ತ ನಿಕ್ಲೆಗೆ ಈ ವಾರ ಅಂಚ ಕ್ಲಿಯರ್ ದಿಕ್ಕ ಅಂದ ಬೇತೆ ಜನಕ್ಕೆ ಇಂಟರ್ವ್ಯೂ ಸದ್ಯ ಇನ್ ಫ್ಯೂಚರ್ ಡೇ ನಿಕ್ಲೆಗೆ ಗಮ್ಮತ್ ಕಂಟೆಂಟ್ ನಿಕ್ಲೆ ಒಂಚೂರು ಇಂಚ ಓಪನ್ ಅಪ್ ಫುಲ್ ಇಂಚಲ ಉಂಡ ವರ್ಲ್ಡ್ ನಾವು ನಿಕ್ಲೆ ಫುಲ್ ಓಪನ್ ಅಪ್ ಅದು ಎಂಕ್ಲಿಗೆ ಓಪನ್ ಅಪ್ ಅದೇ ಬಾತೇನೆ ನಾನು ವಿಲೇಜ್ ಎಂಚ ಆನ್ ಗ್ರೌಂಡ್ ರಿಯಾಲಿಟಿ ಸೊ ಕ್ರಿಕೆಟ್ ಟೀಮ್ ಮೇಟ್ ಜಾಯ್ನ್ ಆಗೋದ್ರಲ್ಲಿ ಲಾಯ್ಟ್ ಗೊತ್ತಿಲ್ಲ ನೆಕ್ಸ್ಟ್ ಮಂತ್ ಬರ್ಬೇಕು ಬೇರೆ ನೀಡುತ್ತೆ ಸೊ ಐ ಬತ್ತುಂಡ ಅಪ್ಪ ಗಣಂಜಿ ಒಂಜಿ ಬೇತೆ ನನಗೆ ಒಂಜಿ ಬೇತೆ ಟೈಪ್ ಡಿ ವ್ಲಾಗ್ಲ ಪ್ಲಸ್ ಒಂಜಿ ನಿಕ್ಲೆ ಎಕ್ಸ್ಪೀರಿಯನ್ಸ್ ಒಂಜಿ ಫುಲ್ ಗೊತ್ತಾಗ ಇತ್ತೆ ಪನ್ಪುಜ ಅಪ್ಪ ಗಣಿತೀವಿ ಒಂಚೂರು ಫುಲ್ ಇಂಚ ಪಕ್ಕ ಮಾಸ ಅದು ಅಂಚ ಆ ಸ್ಟೈಲ್ ಮಪ್ಪಲ್ಲ ಇಂಚ ಇಟ್లా ಐಡಿಯಾ ಪಾಡ್ದು ಮಾತ್ರ ತೂ ದಾದಾಪು ಫೋನ್ ಉಂಡು ಬಟ್ ದಾದಾ ಗೊತ್ತಿತ್ತು ವರ್ಕ್ದ ಮಿತ್ತು ಒಂಚೂರು ಹಿಂದೆ ವರ್ಕ್ ಪ್ರೆಷರ್ ಜಾಸ್ತಿ ಉಂಟು ಇಂಟ್ಲ ಅಂತ ತುಂಬ ಬತ್ತದ ಎಡಿಟ್ ಮಿಂತ ಅವಂತುಂಟು ಮತ್ತೆ ಆಪುಜಿ ಮತ್ತು ಜತ್ತಿಂದ ಅಡಿಗೆ ಬೂರ್ದಿಪ್ಪು ಅಂಚ ಒಂಚೂರು ನೆಕ್ಸ್ಟ್ ಮಂತ್ ಹಿಡಿದು ಸರಿ ಯಾವೊಂದುಂಡು ಒಂಚೂರು ಸೆಟ್ ಆದ ಚೂರು ನಮ್ಮ ಮೇಲೆ ಕರುಣೆಯಲ್ಲಿ ಅನ್ಸಬ್ಸ್ಕ್ರೈಬರ್ ಮನ್ಕೋಚಿ ಸಬ್ಸ್ಕ್ರೈಬ್ ಅನ್ಸಬ್ಸ್ಕ್ರೈಬ್ ಆಲ 26 ಇಪ್ಪನೆ ಸಬ್ಸ್ಕ್ರೈಬ್ ಫುಲ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡ ಮಸ್ತ್ ಸ್ಲೋ ಗ್ರೋಯಿಂಗ್ 1 ಇಯರ್ ಆಂಡ ಲಂಚನೆ ಇಪ್ಪ ನಾನು ಔಟ್ ಆಪಣಿ 1 ಇಯರ್ ಮೇಲೆ 1K ಆಂಡ ರೀಚ್ 1K ಆಂಡ ಮಿನಿಮಮ್ ರೀಚ್ ಆಗ ದಾದಾಪಣಿ ఒక ಎಂಗ್ಲೆಗೆ ಅವೇ ಜಾತ್ರೆ ಮಂತದ್ದು ವೀಡಿಯೋ ಅಂತ ಗೊತ್ತಿತ್ತು ಬಟ್ ಇಂಚ ನಮ್ಮ ನಾವು ಲೋಕಲ್ ಅದು ಎಂಚ ಪಾದ ನಮ್ಮ ಎಂಚ ಪಾದ ಲೋಕಲ್ ಅದು ಎಂಚ ಒಂಜಿ ಕನೆಕ್ಟಿವಿಟಿ ಅದು ಮಾತ್ರ ಅಂಚ ಅಂಚ ನಾರ್ಮಲ್ ಗ್ರೌಂಡೆಡ್ ಅಳತಿ ಇತ್ತೆ ಬೇತಾಗಲಾಗ ನಮಗೆ ಒರೇ ಲೆಪ್ಪ ದಾಖಲಾಟಿಗೆ ಜಾತ್ರೆ ಮಂತದ್ದು ಅಂಚ ಮತ್ತು ದಾಳಿಚ್ಚು ಎಂಗ್ಲೆ ಎತ್ತಿತ್ತಲ್ಲ ಸೀದಾ ಸದ ಎನ್ನ ಪಡ್ತೇವೆ ಟೂ ದಿಪ್ಪರ್ ಎನ್ನ ಈ ಪ್ಯಾಂಟ್ ನಾನು ಸ್ಟಾರ್ಟಿಂಗ್ ಮಾಡೋದಿಲ್ಲ ಎಂಗ್ಲದ ಅಲ್ಲ ಅಂಚ ದಾಳಿಚ್ಚು ಇಲ್ಲ ನಾನು ಜಾಸ್ತಿ ಶಾರ್ಟ್ಸ್ ಪಾಟೆ ಅಂಚ ಇದೇ ಬಣ್ಣ ಒಂದು ಹಾಡೋದು ಒಯ್ತಿ ಅಂಚ ಸೊ ಅಪ್ಪಡಿ ಎಲ್ಲ ವಿಷಯ ಇನಿ ಏನ ಬತ್ತಿಜೇರು ಒರಿ ಜೊತೆಗೆ ಇರೋದಿ ಪಯಣ ಇಲ್ಲ ಸ್ವಲ್ಪ ಭಜನೆ ಉಂಟು ಸೊ ಹಂಚಿಕೋತಿ ನೆಕ್ಸ್ಟ್ ವೀಕ್ ಅದನ್ನು ಮನ್ಪುಗ ನೆಕ್ಸ್ಟ್ ವೀಕ್ ಗಮ್ಮತ್ತು ಬಟ್ ಒಂದು ನಿಕ್ಲಿ ಎಂಜಾಯ್ಮೆಂಟ್ ಕಂಟೆಂಟ್ ಕೊರಕ ಲಾಸ್ಟ್ ಟೈಮ್ ಆಟೋ ವಿಷಯ ಹಂಚಿನ ಒಂಚೂರು ರೆಡ್ಡ ಹೋಯ್ತಾನೆ 161 ಹೋಗ್ತೀನಿ ಒಂಚೂರು ರೆಡ್ಡ ಹೋಯ್ತಾನೆ ನೆಟ್ ಪ್ರಮೋಷನ್ ಮಂಪುಜ ವೈಟ್ ಸ್ಟೋರಿ ಡೇ ಥಿಯೇಟರ್ ಅಂತ ಕಾಲೇಜ್ ನಮ್ಮ ಇಂಚ ನಾರ್ಮಲ್ ಇಂಚ ಪಾಡ ಅಂಚ ಅದೇ ವಾರ ವಾರ ಬರ್ತಿದ್ವಿ ಅಂತ ನೆಕ್ಸ್ಟ್ ಎಂಟೆ ಗಂಟೆ ಇಕ್ಲೆಗಲ್ಲ ಏಪ ಮಾರೆ ಮುಖೇನ ಕರ್ಮ ಕಂಟೆಂಟ್ ಬೇರೆ ಫ್ರೆಂಡ್ಸ್ನಾಗಲೇ ರೀ ಯಾಕೆ ನೀವು ಇರ್ತೇವೆ ಅಂಜಿತ್ತಿದ್ದೆ ಗೊತ್ತಾಯ್ತು ಅಂಚ ಸೀದಾ ಹೋಗಿ ಅದೇ ತುಗ ಒಂದಿಲ್ಲ ಚಪ್ರಕ ಮಾಡ್ತೇನೆ ಅವೆಂಜರ್ಸ್ ಎಂಡ್ ಗೇಮ್ ಮಾತಾಡ ಯೂನಿವರ್ಸ್ ಅಂಚ ಮತ್ತೆ ಕತೆ ಸೊ ಇನ್ನಕ್ಕೆ ಐತೆ ಯಾವ ರ್ಯಾಪ್ ಮಂಪ್ನ ದಾರ ಟಾಪಿಕ್ ಇತ್ತು ಒಂದಿರ ಟಾಪಿಕ್ ಆತೆ ಬೇಜಾರಾಕಂಡ ಮೋಡಿ ನೆಕ್ಸ್ಟ್ ವೀಕ್ ಇಟ್ಟು ಮಂತ್ ಗದಗನ್ನೆಲ್ಲ ನಿಕ್ಲಿ ಇಂಟ್ಲ ಮಿತ್ರ ಒಂಚೂರು ಪ್ರೆಸರ್ ಉಂಟು ಚೂರು ಸೊ ಬೇರೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ఒక సబ్స్క్రైబ్ మన్పడే ఇష్టేతర తూపున 4 జన ఆడల అక్కలకి ఎన్ని
1 year मी वेळेला फक्त घेणार साईड तुमच्या रेकमेंडेशन तुमच्या आपण सबस्क्राईब करून झाला आपण ನಮ್ಮ कुठला ತಂದು नोटिफिकेशन करून झालं सबस्क्राईब आली कुठला ತಂದು ಮಾಡಿ कुठलं दा अवे कुठला जेवण इर मग कुठलं जेवण येर त्यांच्या या इथे पॉडकास्ट पीस ಔಟ್ ನೆಕ್ಸ್ಟ್ ಒಂದು ನಿಮಿಷ ಪ್ರಮೋದ